ಸರಿಯಾದ ಪರಿಹಾರ ಉಂಡಮ್ಮ. ಕಡಲದ ಬರಿ ಕಡಲದ ಬರಿಟೆ ಬಿತ್ತಿಲು ಕ್ಷೇತ್ರುಡು ನಿಲೆಯಾಯಿನ ಶ್ರೀ ಭಗವತಿಗೆ. ಕಡಲದ ಬರಿಟೆ ದೈ ಬಿತ್ತಿಲು ಕ್ಷೇತ್ರುಡು ನಿಲೆಯಾಯಿನ ಶ್ರೀ ಭಗವತಿಗೆ. ಉಡಲ ಮೋಕೆಡು ಕೊನ್ನ ಸೇವೆನು ಅಂದಮ್ಮ. ಉಡಲ ಮೋಕೆಡು ಕೊಲ್ಲ ಸೇವೆನು ಕಂಚಿಲ್ದ ಪರಕೆನು. ಉಡಲ ಮೋಕೆಡು ಕೊಲ್ಲ ಸೇವೆನು ಕಂಚಿಲ್ದ ಪರಕೆನು, ಕಂಚಿಲ್ದ ಪರಕೆನು, ಕಂಚಿಲ್ದ ಪರಕೆನು. ಭಗವತಿ ಭಗವತಿ ಪನ್ಪಿನ ಜನಕು ಸಾದೀನು ತೋಜಾವಳು. ಭಗವತಿ ಭಗವತಿ ಪನ್ಪಿನ ಜನಕು ಸಾದೀನು ತೋಜಾವಳು. ನಿಗರುಣ ಬಾಲದ ಮಿಥಿಲ ದೇವಿ ಕರುಣೆನ ಜೀವಲಾಳು. ಭಗವತಿ ಭಗವತಿ ಪನ್ಪಿನ ಜನಕು ಸಾದೀನು ತೋಜಾವಳು. ನಿಗರುಣ ಬಾಲದ ಮಿಥಿಲ ದೇವಿ ಕರುಣೆನ ತೋಜಾವಳು. ಕಡಲದ ಬರಿಟೆ ಬಿತ್ತಿಲು ಚೇತೊಡು ನಿಲೆಯಾಯಿನ ಶ್ರೀ ಭಗವತಿಗೆ ಕೊಲ್ಲೆ ಕಂಚಿಲ್ದ ಪರಗೆನು. ಇರ್ನ ಬಾಲೆಗು ಬುದ್ಧಿಮಾಂದ್ಯ. ಬಾಲ್ಯದ ಮೋನೆ ತೋನಗ ಜಾತಕ ದೋಷ ತೋಜೊಂದು ಬರೊಂದುಂಡು. ಜಾತಕ ದೋಷಡು ಇನಿಕಾನಗ ಬುದ್ಧಿಮಾಂದ್ಯದ ಬಾಲೆಗು ದುಂಬುದಾಲ ಫಲ ಇಜ್ಜಪ್ಪೆ ಅಂತ ಕೇನೊಂದುಲ್ಲರು. ಪರಿಹಾರ ಉಂಡೆ? ಉಂಡಮ್ಮ. ಎಂಚ? ಸರಿಯಾಯಿನ ಪರಿಹಾರ ಉಂಡು. ಓಲು ಎಂಚ? ಈತ್ ದೇವಸ್ಥಾನ ತೂಂಡಲ ಇನಿಕಾನಗ ಕಣ್ಣಗ್ ಇರ್ನ ಕಣ್ಣಗ್ ತೋಜಂದಿನ ಒಂಜಿ ದೇವಸ್ಥಾನ ಉಂಡಮ್ಮ. ಕಡಲದ ಬರಿ. ಕಡಲ್ದ ಬರಿ. ದೈ ಬಿತ್ತಿಲು. ಪಂಡ? ಶಶಿ ಇತ್ತಿಲು. ಅಲ್ಪ? ಅಮ್ಮ, ಅಲ್ಪ ಭಗವತಿ ದೇವಸ್ಥಾನ ಉಂಡು. ಭಗವತಿನ ಸಾನ್ನಿಧ್ಯ ಉಂಡಾ? ಅಂದಮ್ಮ. ಆರೆಂಚ ಉದಿಪ್ಪನ ಕುರಿಯರು? ಅಮ್ಮ, ಇನಿಕಾನಗ ಅರ್ನ ಮಹಿಮೆ ದಾದ, ಅರ್ನ ಕಲೆ ದಾದ ಪನ್ಪುನ ಊರ್ದ ಜನಕ್ಲೆಗ್ ಮಾತೆರೆಗ್ಲಾ ಗೊತ್ತುಂಡು. ಅವೆಂಚ? ಇನಿಕಾನಗ ಅಪ್ಪೆ ಭಗವತಿ ಅಲ್ಪ ಬತ್ತದಿ ಎಂಚ ನೆಲೆಯಾರು ಪನ್ಪಿನ ಪ್ರಶ್ನೆ ಇರೆಗುಂಡತ್ತೆ. ಅಂದಪ್ಪೆ. ಅಮ್ಮ, ಒಂಜಿ ಪೊರ್ತುಗು ಈಶ್ವರ ದೇವೇರ್ನ ಹೊರದು ಬತ್ತಿನ ಈಶ್ವರ ದೇವೇರ್ನ ಮಗಲಾಯನಂಚಿನ ಭಗವತಿ ಭೂಲೋಕಗು ಧರ್ಮ ರಕ್ಷಣೆಗೆಂದು ಬತ್ತಿನಾರು. ಬನ್ನಗ ಬಾಜೇಲುಡು ಬತ್ತೇರು. ಬಾಜೇಲುಡು ಬತ್ತಿನರೆಗೆ ಬಾಜೇಲು ಬೋಡಿತ್ತಂಡು. ಆ ಪೊರ್ತುಗು ಪಾಪದ ಕುಟುಂಬ ಆಯನಂಚಿನ ಅಣ್ಣೆ ಬೆಳ್ಚಡೆ ಅಮ್ಮು ಬೆಳ್ಚಾರ್ದಿ ಪನ್ಪಿನೊಂಜಿ ಕುಟುಂಬ ಇತ್ತು ನಮ್ಮ. ಆ ಅಣ್ಣೆ ಬೆಳ್ಚಡೆ ಕಂತದು ಅರೆಗೊಂಜಿ ಬೊಂಡನು ಕೊರಿಯರು. ಆ ಬೊಂಡನು ಕೆತ್ತನಗ ಒಟ್ಟಾದು ಪೋಂಡಮ್ಮ. ಒಟ್ಟಾಯನಂಚಿನ ಬೊಂಡನು ನಾನು ಎಂಚ ಅಪ್ಪೆಗು ಕೊರ್ಪಿನಿಂದು ಮೋಕಿಡು ಕೊಂದು ಪೋದು ಅಪ್ಪೆಡ ಕೊರಿಯರು. ಅಪ್ಪೆ ಏನಾರ್ದು ತೊಂದರೆ ಆಡು ಪೋಂಡು, ಈ ಬೊಂಡನು ಅಸರ್ ನೀರು ಮೋಕೆಡು ದೆತ್ತೊಂದು ಅಸರನ್ನು ಪರೋಡು ಅಂದ್ ಪಂಡೇರಮ್ಮ. ಆ ಪರ್ನಂಚಿನ ಅಸರನು ಪರ್ನಂಚಿನ ಅಪ್ಪೆ ಮೋಕೆಡು ಅವಲೇ ನೆಲೆ ಅದು ಅಂತೀರು. ಬಡವರ ಕುರ್ನಂಚಿನ ಆ ಬೊಂಡ ಪೊರ್ದಿನಿಗೆ ಉಡಲು ಮೆಚ್ಚಿದಿನಿಕರ ನೆಲೆ ಊರಿನಪ್ಪನ ಭಗವತಿರ ಸಾನ್ನಿಧ್ಯ ಉಂಡು ದೈ ಬಿತ್ತಲುಡು. ಅಂದಮ್ಮ. ಐಕ್ಲ ಈ ರೋಗ ಪರಿಹಾರಗಳ ಸಂಬಂಧ ದಾನಪ್ಪೆ? ಉಂಡಮ್ಮ. ದಾದೆ? ಕನಗ ದೈಬಿತ್ತಿಳ್ಳ ನೆಲೆಯನಂಚಿನ ಭಗವತಿ ಅಪ್ಪೆಗೆ ಒಂಜಿ ಮೋಕೆದ ಪರಕೆ ಉಂಡು. ಅವೆಂಚಿನ? ಕಂಚಿಲ್ದ ಪರಕೆ. ಕಂಚಿಲ್ದ ಪರಕೆ? ಅಂದಮ್ಮ. ಆ ರೀತಿ ಸಂದಾಯ ಮಂತ್ಪುನ. ಅಮ್ಮ, ಇನಿಕಾನಗ ಬುದ್ಧಿಮಾಂದ್ಯದ ಬಾಲೆ ಕಾಯ್ ಬುದ್ಧಿಮಾಂದ್ಯದ ಬಾಲೆ ಅದುಪಡು, ಅತ್ತ ಕಾಯಿಲೆಡಿತ್ತಿನ ಬಾಲೆನೆ ಅದುಪಡು, ಅತ್ತ ಮದುವೆ ಅವು ಏತೋ ವರ್ಷ ಕರಿದಿತ್ತಿನ ಜೋಕುಲ ಒಂದಿತ್ತಿನ ಅಂಚಿನ ಉಪ್ಪಡು, ಅಕಲು ವರ ಮನಸ್ಸುಡು ಸಂಕಲ್ಪ ಎನ್ನೆಡೆಯಾವು. ಅಪ್ಪೆ ಎಂಕಿನ ಮನಸ್ಸುದ ಆಸೆನ ಈಡೇರಿಸದು ಕೊರ್ಲೆ ಎಂದು ಪಂಡದು ಸಂಕಲ್ಪ ಮನ್ಪೊಡು. ವರ್ಷ ಒಂಜಿ ಕರಿಣಿತವಲೈ ಅಕಲು ಎನ್ನಿನಂಚಿನ ಆಸೆ ಈಡೇರುಂದಾಂಡ ಅವಳು ವರ್ಷಗೊರ ನಡವಳಿ ಉತ್ಸವ ನಡಪುನಮ್ಮ. ಅಲ್ಪ? ಆ ನಡವಳಿ ಉತ್ಸವದ ಪೊರ್ತುದಾನಿ ಬಯ್ಯದ ಪೊರ್ತುಗು ಬಾಲೆ ಅಪ್ಪೆ ಅಮ್ಮೆ ತುಡರು ಪೊತ್ತಾದು ಪೂ ಪಿಂಗಾರ ಪತ್ತಂದು ಅವಳು ಕುಲ್ಲೋಡಮ್ಮ. ಅಮ್ಮ, ಇನಿಕಾನಗ ಆನು ಬಾಲೆ ಆದಿತ್ತಂದಾಂಡ ಮದ್ಮೆ ಐತ ಮನ್ಪೊಡು, ಪೊಣ್ಣು ಬಾಲೆ ಆದಿತ್ತಂದಾಂಡ ಮದಿಮಲೈತ ಮನ್ಪೊಡು. ಪಗೆಲುದ ಪೊರ್ತುಗು ಅಪ್ಪೆನ ಬಲಿ ಸೇವೆ ಪಿದಾಂಡಮ್ಮ. ಆ ಬಲಿ ಸೇವೆ ಮೂಜಿ ಸುತ್ತು ಬರುಡು. ಅಪ್ಪೆನ ಒಟ್ಟಿಗೆ ಮೂಜಿ ಸುತ್ತು ಬತ್ತಿ ಹಿಡಿದು ಬೊಕ್ಕ ಬಾಲದ ಕೈಟ್ ಪುಂಡಿಪನವು ಪಾಡೋ ನಡೆಗು ಪರಕೆ ಸಂದೈತಾಪುಂಡು ಅಪ್ಪೆ ಅಮ್ಮ ಇಲಿಕಾನಗ ದೈಬಿತ್ತಿಲ್ಲಪ್ಪನ ಸಾನ್ನಿಧ್ಯನಿ ಭಗವತಿ ನಡಾವಳಿದ ಪೊರ್ತುದಾನಿ ಕಂಚಲು ಪಾಡ್ಪದ ಪರಕೆ ಪನೋಡು ಸಂತಾನದಂತರ ಸಂತಾನಾಂಡ ರೋಗಡಿತನ ಜನ ಜೋಕ್ಲಿಗ ರೋಗ ನಿವಾರಣೆ ಅನುಪಣ್ಣನ ಈ ಸಂಕಲ್ಪ ಮನ್ಪುಡು ಆನು ಬಾಲೆ ಆಂಡ ಇನಿಕಡೆ ಮದಿಮೆ ಆಯ್ತತೆ ಅಂದಮ್ಮ. ಪುಣ್ಣು ಬಾಲಂಡ ಮದಿಮಳ ಆಯ್ತ ಅಂದಮ್ಮ ಪುಳ್ಯ ಕಾರ್ಯ ನಡಪುಡಿಂದ ಸುತ್ತು ಬಳಿತ ಒಟ್ಟಿಗೆ ಆ ಮೂಜಿ ಸುತ್ತು ಬತ್ತದ ಪುಂಡಿಪನ ಪಾಡ್ನಲ್ಪ ಆ ಕಂಚಲ ಪರಗೆ ಸಂದಾಯ ತಾಪುಂಡು ಸಂದೈತಾಪುಂಡಮ್ಮ ಇನಿ ಮುಟ್ಟಲ ಏರ್ಲ ಪಣ್ಣಕ್ಲು ಇಜ್ಜಪ್ಪೆಲ್ಲ ಕೆಬಿಟಿ ಕೇಂದ್ರಜಿ ಅಂದೆ. ಅಂಚಿನ ಮಹಾಮಲ್ಲ ಮೈಮೆದ ಅಪ್ಪೆರ ಸಾನ್ನಿಧ್ಯನಿ ಉಂಡು ನಾನಗ ಈರ್ನ ಮೂಲಕ ತಿಳಿದ ಬತ್ತಂಡು ನಂಬಿಕೆ ಎಂಕೆ ತಿಕ್ಕಂಡು ಉಂಡಕ್ಕೆ. ಖಂಡಿತ ವಿಶ್ವಾಸೋಡು ಆ ಪರಕೆ ಸಂಕಲ್ಪ ಯಾನು ಮನ್ಪೆ ಖಂಡಿತ ಎನ್ನ ಬಾಲದ ಬುದ್ಧಿಮಾದ ದೂರ ಆಪ್ಲೆಕ್ಕ ದೇವರ ಅನುಗ್ರಹ ಮನ್ಪಡಪ್ಪೆ ಆವಮ್ಮ. ಈ ரெண்டு ಉಪಕಾರ ಮಂತ ಅಪ್ಪೆ ದಾದಮ್ಮ ಎನ್ನ ವಿಚಾರಣೆ ಪಂಡ ಅಂದು. ಒಂಜಿ ಗಳಿಗೆ ದಾದೆ. ಪಡಿಯರಿ ಕೊರೊಚ್ಚ ಕೊರಡತ್ತೆ ಒಂತೆ ಕುಂಟು ಸೀರೆ ಮತ್ತ ಉಂಟು ಆವಮ್ಮ ಈ ಕನಲೆ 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 ಸರಿ ಯಾನು ಬತ್ತಿನಂಚಿನ ಬೇಲೆ ಮುಗಿಂಡು ಓಡೆ ಸೇರೋಡ ಅಡಗೆ ಸೇರುವೆ ಓಡು ಒಂಜಿ ಓಡೋಡಿಯಾ ಏ ಇತ್ತೆ ಹತ್ತಿರಡ ಇದು ಒಂಜಿ ಅಡವಿನ ಮತ್ತನ ಓ ಮಂಜು ಕೊರ ಒಂಜಿ ಕೊರ ಒಂಜಿ ಒಂಜೋತು ಅಂಜು ದಾದದೆ ಒಂದು ಏ ಮುಟ್ಟರ ಬಂಜಿದಾಲ ಕಮ್ಮಿ ಆಯ್ತು ತುಂಬ ಸತ್ರ ಉಂಟು ಮುಟ್ಟರ ನಾನು ಸರಿ ಜನಕ್ಕೆ ಅಂಚತ್ತು ಇತ್ತ ನಂಬೆರ ಬಜಿ ವಾಮಾರು ಪುಡಿ ಏನೇರು ಬರ್ಪೆ ಬಂದಿದ್ದು ಪೊಂಜೆ ಬೋದು ಆಂಜವಾಯಿ ನನಕ್ಕೆ ನಿಕ್ಕದಾಲ ತುಂಬುಡುದಾಲ ಕಮ್ಮಿ ಇಜ್ಜೈತೆ ಕಡಿಮೆ ಆತನ ತಗ ಮಂಡೆ ವೆಚ್ಚದೆ ಮಂಡೆ ಬೆಚ್ಚ ದಿನೋ ದಿನ ಜಾಸ್ತಿ ಒಂದು ಒಪ್ಪುನು ಓಡಿ ಎತ್ತು ಒಂಚಂದಂಗೆ ಅರ್ಥ ಒಂದು ಆಪುಜಿ ಏರೆ ಕೊರಿಯರಂದು ಪಡಿಯರಿ ಅಷ್ಟನ ಕೊಲತ್ತೀರ ಅತ್ತಿ ಅದು ಕತೆ ನಡತ್ತಿನತ್ತೆಯ ಹರಿಕತೆ ಹರಿಗತೆ ಅತ್ತೆ ಒಕ್ಕ ಹರಿಗತೆ ತಿನ್ನಲ್ಲ ಪೂಜಾನ ದಾದದೆ ಅಣ್ಣ ಓ. ನಿನ್ನ ಮನಮೂಲನೆ ಪದ ಚಾವಟಿ ಕೊಲ್ಲುದಿತ್ತೆ ಕೊರವಂಜಿನ ಪ್ರವೇಶ ಆಂಡ್ ಈಡೆಗೆ ಅಂದಪ್ಪ ದಾದಗೆ. ಕೆಲವು ಮೊದಕ್ಕೆ ಸತ್ಯಾಂಶ ನಡತಿರ ದುರ್ಘಟನೆ ಪಂಡಲಾಲು ಹಾ. ಎನ್ನ ಕಣ್ಣನ ಕಳೆಯೊಣ್ಣಂತಿನ ಕಾರಣ ಮೂಲ ಆಪಣಂಚಿನ ದಾದನ ಅಪಶಕುನಮನಿನ ಬೇರೆ ಮಾತ ಪಂಡಲು ವಾ. ಆನ ಅವರು ದಾದ ನೀಕೇನಿರ ಬಲ್ಲಿ ಕೇನುಜಿ ಪನ್ಪನ ಸ್ಥಿತಿ ಎನ್ನಜ್ಜಿ ಆ. ಅಂಚನ ಕಾಲ ಬಣ್ಣಗ ಪನ್ಪೆ ಆಡಪೆ. ಅಲ್ಲ ಪಂಡಡು ಸತ್ಯ ಉಣ್ಣು ಪಂದ ಅರ್ಥಾಣ ಎಂಕೆ ಎಂಚ ಹಾ ಪೊರ್ತುಗಾಣಾಲಂಜಿ ಪಾತ್ರೆ ಪಂಡಲು ಆ. ಎನ್ನ ಮನಸ್ಸದ ದುಃಖ ಉಂಡಪ್ಪೆ ದಾದಾ ಅಂದು ಪಲ್ಲೆ ನಿನ್ನ ನಿನ್ನ ಮರ್ಮಲ ಸಂಧ್ಯನ ಬಗ್ಗೆ ಪಂಡೆ ಬುದ್ಧಿಮಾಂದ್ಯದ ಬಗ್ಗೆ ಹಾ ಅಲ್ಲ ಕೈ ಕೊರ ಬಾಲಿನಿಗೆ ತೊಂಡಲು ಅಣ್ಣ ಆ. ವಿಸ್ಮಯ ನಡತ್ತಂದಿಯ ದಾದದೆ ಛೆ, ಏ ನಂಬೇರ ಸಾಧ್ಯಜ್ಜಿ ಇನಿ ಮುಟ್ಟಲ ಬಾಳೆದ ಮೋಡು ತೆಲಿಕೆ ತೂತನ ಕಲತೆ ಬುಳಿತನ ನಮಕ್ಕೆ ಎನ್ನತ್ತೆ ಆ. ಆಲ್ನ ಜಕ್ಕೆಗೆ ಬಾಲೆ ಪೋಯ್ಕೊಳ್ಳೆ ಬುಳಿಪಂದ ಬಾಲೆ ಬುಳಿತನಿಯ ತೆಲ್ತನ ಬಾಲೆ ತೆಲ್ತನಿಯ ಎಂಚ ಅಂದಿನ ಮರ್ಮಳಿಯ ಅಂದ. ಅಂದ ಇತ್ತ ಬಾಳ ಉಂಟು. ಅಂದ ಮೂಲ ಅಲ್ಲ, ಅಪ್ಪ ಅಪ್ಪ ಆ ಅಲ್ಲ ಅಲ್ಲ ಕೊಂಡಾಟ ಮೋನ್ ಎಂಚುಡುದುಲ ಅಲ್ಲ ಅಲ್ಲ ಅಪ್ಪ ಈರ ಮಾಂಬ ಇದ್ದೀನಿ ಮಗ ಹೌದು. ಆ, ಅಲ್ಲ ಅಂಚೆ ನಂಬಿಕೆ ತಿಕ್ಕಂಡು ಆ ನಾ I college ಪರ ಪಂಡಲು ದಾದಗೆ ದಯ ಬಿತ್ತಿಲ್ಲ ಊರು ಕಂಚಿಲು ಪಾಡ್ ಪಣ ಪಣ ಒಂದು ಫರಕ್ಕೆ ಪಂಡ ಖಂಡಿತವಾದ ನಿಖಲ ಬಾಲೆ ಇನ್ನು ದುಮ್ಮದ ಲೆಕ್ಕನೆ ಆಪುನು ಅಂದ ಅಂದಪ್ಪ ಆ. ಪಡಿಯರಿಗೆ ತಂದು ಬರ್ಪೆ ಬಂದು ಉಲಾಯಿಪದ ಬಿದೆ ಬಂದು ನಾಲೆಜ್ಜಾಲಿಯ ಆಲೆಂದು ಊರ್ದು ಪ್ರಯೋಜನ ಇಜ್ಜಿ. ಬೊಕ? ಈ ಉಲಾಯ್ ಪೋಯಿನಲ್ಲಿ ಎರಡ ಪಾತ್ರದ ಗುಲಿಯ ಅಂದೆ ಅಲ್ಲಿ ಏತ್ ಕಾಪು ಅಲ್ಲ ಮಾತಿರನೆ ಜನಕ್ಕೆ ನಾವು ಇತ್ತಿರಲ್ಲ ಅಯ್ಯೋ ಬೋಡನ ಒಂಜಿಲ ತಿಕ್ಕು ದಾನ ಅನ್ಪಣಿಗೆ ನಾನು ಅಲ್ಪಣೆ ತಾಯ್ದ ಅಂಚಿ ಅನು ಪೋತುಜಿಯ ಓಡೆ ಹೋಯಲ್ದೆ ಅವೇ ಮೂಲೆ ಇತ್ತಲ್ಲ ಬಾಳೆ ಪತೋ ಇತ್ತಲಿಯ ಬಾಳೆ ಚಾವಾಡ చెప్తే ಅಲ್ಲಿ పోతాలియಾ ಎಂಕ್ ತಿಕ್ಕೊಡ್ಚ ಸಾಧ್ಯ ಅವ್ಯತ್ತ ತತ್ರ ಈ ಸಾಧ್ಯ ಬೋಡಾಲು ಮೂಲೆ ಇಜ್ಜಾಲು ಏನಕ್ಕೆ ಎಲ್ಲ ಇಜ್ಜಾಲು ಮುಲ್ಪ ಏನ್ ಮೂಲೆ ಇಲ್ಲ ಈ ಕಲ್ಜುಗಳು ಇಂಚ ಮಾತ ನಡಪುಣದೆ ತಾತನ ದೇವರ ಲಿಪಿ ಎಂಕ ಅರ್ಥ ಪಾತ ಭಗವತ್ತಿನ ಕಾರಣಿಕ ಬಹುಶ ಆದಿ, ಆ. ಅಂದ ಅವೇ ಇಂಚಿನ ಮುತ್ತದ ಹಾರ ಮುತ್ತಿನ ಹಾರ ಏರೆಗುಂದು? ಒಂದು ಬಾರೆಗು ನಿನ್ನ ನೆನಪು ಆನಂದ್ ವಾ ಕಾರಣಗಳ ಆ. ಕಂಟೆಲ್ದ ಪಿರವಲ್ಲಿ ಹೌದಪ್ಪ ಹೌದಪ್ಪ ಒಂದು ಎನ್ನ ನೆನಪು ಓಡದು ಇನ್ನು ಪಲ್ಲಕ್ಕ ಅತ್ತಿಗೆ ಏರ್ನ ಇನ್ನು ಬಡದ್ದೀಯ ನಾ ಏರ್ನ ವಿಷಯ ಓಡೋಣ ಕೇನು ನಾನೆ ಆಳ್ನ ವಿಷಯ ಮಾತ್ರ ಕೇನು ಹೌದೇ? ದುಂಬುಡುದಾಲ ಕಮ್ಮಿಜಿ ಮಾರೆ ಜಾಲೆಗೆ ಪಣ ಶುರು ಹತ್ರಿಂದ ಆಳ್ನ ವಿಷಯ ನಿಕ್ಕೋತಿಜ ನನ್ನ ಮರಳು ಒಂಜಿ ಪತ್ತನ ಆವಂದೆ ಅಂಚೆ ಬರ ಹೌದು ಪತ್ತೆರೆ ಬಲ್ಲಿ ಬತ್ತದು ಬತ್ತ ಬತ್ತ ಅತ್ತ ಇದು ಅಲ್ಲಿ ದೊಯ್ಜನ ಇಜ್ಜಿ ನಮ್ಮ ಬಿದ್ದಾಡ್ಕ ಅಣ್ಣ ಪೋಪ್ರ ತಯಾರಾದ ಉಂತನಾಳೆ ಯಾನು ಆ. ತೊಟ್ಟಲ ಬಾಲೆಲ್ಲ ತುದು ಪೋರ ಬರ್ಪೆ ಮಗ ಈ ನನ್ನ ಮೂಲೆ ಇಪ್ಪುಡು ಚಿತ್ತೂರು ಈ ಒಟ್ಟಿ ಇಪ್ಪರ ಬಲಿದ ಪಂತ ಅತ್ತ. ನಿನ್ನ ಪಾತ್ರ ಅಡ್ಡೆಜ್ಜಿ ವ್ಯವಸ್ಥೆ ಪುರ ಮಂತದೇನು ಆಡಲಣ್ಣ ದಾತದೆ ಎನ್ನ ಕೈ ಪತ್ತಿನ ದೇವರನ್ನು ಬುಡ್ದು ಪೋತೀರು ನಟ್ಟು ಜೋಕ್ಲಿಯನ್ನ ಕೈ ಕೊಡ್ತೀರು ಆರ ಮಣ್ಣು ಎಂದು ಪುಣ್ಯ ಭೂಮಿ ಇಂದು ಇದಕ್ಕೆ ನನ್ನ ದುಂಬು ಈ ಆಯ್ತ ಅಧಿಕಾರ ಈ ತೂಗೋಡು ಸರಿ. ಎನ್ನ ಜೋಕ್ಲು ಮಲ್ಲಾಯನಟ್ಟ ಆ. ಆಡಲ ಈ ಪುರ್ತುಗೆರೆಗೆ ಋಣ ಬಾಕಿ ಉಂಡು ಹೌದೇ ಕೊರಮಂಜಿ ಪಂಡಲ ಪಾತ್ರ ಇದು ನಂಬಿಕೆ ಇದಕ್ಕೆ ನೆಂಟು ಅಪ್ಪೆ ಭಗವತಿಯೇ ಜ್ಞಾನ ಮುಟ್ಟ ಒಂದು ಉಲ್ಲೇರು ಅಪ್ಪೆ ಭಗವತಿಯ ಸಾನ್ನಿಧ್ಯದ ಪರಕ್ಕೇನೆ ಆರ್ನ ಈ ಚಿತ್ತೂರದ ಮಣ್ಣು ಸಂಕಲ್ಪ ಮಂತ್ರ ದಾನೆ. ಅಪ್ಪಣ ನಿನ್ನ ನಿರ್ಧಾರ ಒಂದು ಈ ಉಲ್ಲತ್ತ ಒಟ್ಟಿಗೆ ಇರುವ. ಪುಣ್ಯ ಮಣ್ಣ ಗಡಲ ಬರಿತು ಉದಿತರಪ್ಪೆ ಭಗವತಿ. ಓ ಅಪ್ಪೆ ಭಗವತಿ. ಮಣ್ಣ ಪುಣ್ಯ ದೈಬಿತಿಲು ಪುದರಿಗಾಂಡ ಕೀರುತಿ. ಪುಣ್ಯ ಮಣ್ಣ ಗಡಲ ಬರಿದು ಉದಿತರಪ್ಪೆ ಭಗವತಿ. ಮಣ್ಣ ಪುಣ್ಯ ದೈಬಿತಿಲು ಪುದರಿಗಾಂಡ ಕೀರುತಿ, ಪುದರಿಗಾಂಡ ಕೀರುತಿ, ಪುದರಿಗಾಂಡ ಕೀರುತಿ. ಕಣ್ಣ ನೀರು ಕುರಿತು ಭಕ್ತ ನೀರು ಗಪ್ಪೆ ಭಗವತಿ. ಕಣ್ಣ ನೀರು ಕುರಿತು ಭಕ್ತ ನೀರು ಗಪ್ಪೆ ಭಗವತಿ. ಎನ್ನ ಜನ್ಮ ಪಾವನಾಂಡು ಈರೆಗೆಂದ ಆರತಿ, ಎನ್ನ ಜನ್ಮ ಪಾವನಾಂಡು ಈರೆಗೆಂದ ಆರತಿ ಆರತಿ. ಬನ್ನಗಾನಿ ಕಷ್ಟ ನಷ್ಟ ಪಂಡೆ ಇರಗು ಪರಕೆನು, ಬನ್ನ ಜ್ಞಾನ ಕಷ್ಟ ನಷ್ಟ ಪಂಡೆ ಇರಗು ಪರಕೆನು. ಅಮ್ಮ ಇರಗು ಸಂದವೇನು ಕಂಚಿಲ್ದ ಪರಕೆನು, ಅಮ್ಮ ಇರಗು ಸಂದವೇನು ಕಂಚಿಲ್ದ ಪರಕೆನು, ಅಮ್ಮ ಇರಗು ಸಂದವೇನು ಕಂಚಿಲ್ದ ಪರಕೆನು. ಪುಣ್ಯಮಣ್ಣು ಕಡಲ ಬರಿದು ಉದಿದರಪ್ಪೆ ಭಗವತಿ.